ಇನಿ ನಮ್ಮೊಟ್ಟಿಗೆ ಇಪ್ಪುನು ಇಡೀ ನಮ್ಮ ಕುಡ್ಲಾಗೆ ಸುರೂತ ಸರ್ತಿ ಬೊಂಡ ಐಸ್ ಕ್ರೀಮ್ ಇಂಟ್ರೊಡ್ಯೂಸ್ ಮಾಡಿ ನಚ್ಚಿತ್ತಿನ ಸೀತಾರಾಮ್ ಕಾಮತ್ ಮಾಮ್ ಬೊಂಡ ಐಸ್ ಕ್ರೀಮ್ ಮಲ್ಪುನೆಂಚ ಅವಿನ ಮಾತೆಲ್ಲ ತೂವನ್ ವರ್ಗ ಫ್ರೆಶ್ ಆ್ಯಂಡ್ ನ್ಯಾಚುರಲ್. ಇದು ಏತ್ನಿ ಸೈಡ್ ಸ್ಟಾರ್ಟ್ ಮಾಡ್ತೀನಿ ಕಾಮತೇರು ಎನ್ನ ಬೊಂಡದ ಬಿಸ್ನೆಸ್ 78 ಒಂದು ಮಲ್ತೆ ಅಪ್ಪಗನೆ ಎಂಕ್ ಒಂಜಿ ಎಲೂಷಿಯಸ್ಡ್ ಇನ್ಸ್ಟ್ರಕ್ಟರ್ ಅವ್ರದ ಇನ್ಚಾರ್ಜ್ ಅದು ಒಂಜಿ ಡಿಪಾರ್ಟ್ಮೆಂಟೆಡ್ ಉಂದಾಂಡು ಎಲೆಕ್ಟ್ರಿಕಲ್ ಲೆಕ್ಚರರ್ ಆಗ್ತಾರೆ. ಹಾಂ ಎಲೂಷಿಯಸ್ಡ್ ಓಕೆ 79 to 87 ಮುಟ್ಟ ಇತ್ತೆ. ಎಂಕ್ಲೆಗ್ ಫ್ರೀ ಟೈಮ್ ಸುಮಾರು ತಿಕ್ಕೊಂಡಿತ್ತಂಡು. ಆ ಟೈಮಡ್ ಎಂಕಲ್ನ ಬಿಸ್ನೆಸ್ ಒಂಜಿ ಸೈಡ್ ಬಿಸ್ನೆಸ್ ಅದು ಓಲ ರೆಸ್ಟ್ರಿಕ್ಷನ್ ಕಾಲೇಜ್ ಹಿಡಿದುದಲ್ಲ ಇತ್ತಿದ್ದಿ. ಓಕೆ ಅಪ್ಪಗ ಒಂದೇನು ಕಂಟಿನ್ಯೂ ಮಾಡ್ತಾರೆ ಬಿಸ್ನೆಸ್ ಬೇತೆ ಬೇತೆ ಟೇಸ್ಟ್ ಕ್ರಿಯೇಟ್ ಮಾಡ್ತಿದ್ದೆ. ನೆಟ್ ರಾಯಲ್ ಲೇಡಿ, ಮ್ಯಾಂಗೋ ಪೈನಾಪಲ್ ವಿತ್ ಹನಿ, ಪರ್ದೆ ಮಾತ ಪುಡ್ಸಾದು ಬೇತೆ ಬೇತೆ ಮನೋರಂಜನ, ದಿಲ್ಖುಷ್, ಆನಂದ್, ಮಹಾರಾಜ ಪಕ್ಕ ಲಿಚ್ಚಿ ವಿತ್ ಬಟರ್ ಸ್ಕಾಚ್ ಅಂಚೆ ಬೇತೆ ಬೇತೆ ಒಂದೆಡೆ ಮಾತ್ರ ಒಂದು ಉಪ್ಪು. ಎವ್ರಿ ಡೇ ಐ ಆಮ್ ಕ್ರಿಯೇಟಿಂಗ್ ಎ ನ್ಯೂ ಟೇಸ್ಟ್. ಟೈಮಿಂಗ್ ಮಾರ್ನಿಂಗ್ 9:30 up to 2, ಬೈಯಾಗ 5 ಹಿಡ್ದು 10 ರಾತ್ರಿ 10 ಗಂಟೆ ಮುಟ್ಟ 2 ಗಂಟೆ ಹಿಡ್ದು 5 ಗಂಟೆ ಮುಟ್ಟ ರೆಸ್ಟ್ ಅವರ್ಸ್ ನಾವು ಮಾಮೂಗಿತ್ತೆ ಎಲ್ಪತ್ತ ರೆಡ್ ವರ್ಷ ಅಂಡು ಆಂಡಲ ಏಪಲ ಕಾಂಡೆ ಬರ್ತದೆ ಒಂದೇನು ಡ್ಯೂಟಿಗೆ ಪರ್ಫೆಕ್ಟ್ ಟೈಮ್. ಅದೇ 25 ವರ್ಷ ಅಂಡಿ ಅಂಗಡಿ ಆಂಡಲ ಇತ್ತೆಲ್ಲ ಒಂಜಿ ಎಂಚ ಉಂಡು ಗಟ್ಟಿ ಬಂಡ ಬಿಂಬುದ ಕನ್ಸ್ಟ್ರಕ್ಷನ್ ಒಂದು ಐಸ್ ಕ್ರೀಮ್ ಮನ್ಗಾನ ಇಂಪಾರ್ಟೆಂಟ್ ಮೀಡಿಯಂ ಟೈಪ್ದ ಒಂಜಿ ಗಂಜಿ ಪಂಪೇರು ಆರ್ ದ ಫ್ಲೆಶ್ ಆಫ್ ದ ನಟ್ ಟು ಬಿ ದ ಮೀಡಿಯಂ ಟೋಟಲ್ ಟೆಂಡರ್ಡ್ ಆಪುಜಿ ಆರ್ ಓವರ್ ಮೆಚ್ಯೂರ್ಡ್ ಔಲ್ ಆಪುಜಿ. ವೆಲ್ಕಮ್ ಡ್ರಿಂಕ್ ಅಪ್ಪಗೇರು ಸ್ಟಾರ್ಟ್ ಅನ್ನಾಗ ಬೊಂಡಾಗ್ಲು ಬಾರಿ ಕಮ್ಮಿ ಇತ್ತು ನಾನು ರೇಟ್ ಐ ಹವ್ ಸ್ಟಾರ್ಟೆಡ್ ವಿತ್ 1 rupee ಕಾಸ್ಟ್ 78. ಬೊಂಡ ಐಸ್ ಕ್ರೀಮ್ ರೆಡಿ. ನಮಸ್ಕಾರ. ಸೊಲ್ಮೆ ತೋಂದು ಪುಣಚಿತ್ತನ ಮಾತ ತುಳುವೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತಮಂತಂದಿಲ್ಲ. ಬಹುಶಃ ನಮ್ಮ ಸೊಲ್ಮೆದ ಪ್ರತಿಯೊಂದು ವಿಡಿಯೋಟ್ಲ ನಮ್ಮ ತುಳುನಾಡದ ಬಗ್ಗೆ ಎಂಕುಲು ಪಾತೆರೊಂದುಪ್ಪ ಜಾತಿ ಸಾಧಕೆರೆನ ಅತ್ತನ್ನಾಂಡ ಅಕಲ್ನ ಸಾಧನೆಗಳು ಗೊತ್ತು ಜವನಿಕ್ಲೆ ಪರಿಚಯ ಮುಚ್ಚಿತ್ರ ಎಲ್ಲಿಯ ಪ್ರಯತ್ನ ಸೊಲ್ಮೆದ ಮುಖಾಂತರವಾದ ಎಂಕುಲು ಮಲ್ತಂದಿಲ್ಲ. ಐಕೆ ನಿಕುಲು ಬರಿಯಾತ ಮಲ್ಲ ಮಟ್ಟದ ಪ್ರೋತ್ಸಾಹನಲ್ಲ ಕೊರೊಂದುಲ್ಲಾರ ಇಂದು ಎಂಕ್ಲೆನ ಸೊಲ್ಮೆದ ಗೆಲ್ಮೆಗೆ ಬರಿ ಮಲ್ಲ ಸ್ಫೂರ್ತಿ ಮುಚ್ಚಿತ್ತನ ಪಾತೆರನು ಪೊನೊಂದು ಇನಿ ನಮ್ಮ ಕುಡ್ಲದ ಡೊಂಗರ ಕೇರಿದಂಚುಲ್ಲ ಕುಡ್ಲ ಪಂಡ ಐಸ್ ಕ್ರೀಮ್ ಪಂಡ ಕುಡ್ಲ ಪನ್ಪುನಾಡೆ ಮುಟ್ಟ ಬಾರಿ ಪುಗಾರ್ತೆ ಪಡೆಯೊಂದಿನ ಅಂಚಿತ್ತಿನ ಊರು ನಮ್ಮ ಅಂಚ ಅದು ಇತ್ತೆ ಏತೋ ಮಲ್ಲ ಕಂಪನೀಸ್ದ ನಮ್ಮ ಐಸ್ ಕ್ರೀಮ್ ತಿಂದುಪ್ಪ ಆಂಡ ಒಂಜಿ ಕಾಲಡ್ ಕುಡ್ಲಾಗ ಬೊಂಡ ಐಸ್ ಕ್ರೀಮ್ ಪಂದು ಅವನ್ಜಿ ಟ್ರೆಂಡ್ ಕ್ರಿಯೇಟ್ ಮಂದಿನಿ ಕಾಮತ್ ಮಾಮ್ ಸೀತಾರಾಮ್ ಕಾಮತ್ ಮಾಮ್ ಇನಿ ಅರಡ ಪಾತೆರ ನಾವು ಬೈದಿನಿ ಅರ್ನ ಅಂಗಡಿಗೆ ಮಸ್ತ್ ಜನ ಪನೊಂದಿದ್ದೇರು ಅರೆನೊಂಜಿ ನಿಕುಲು ಪಾತೆರ್ ಪಾಲೆ ಆ ಬೊಂಡದ ಐಸ್ ಕ್ರೀಮ್ದ ಸೀಕ್ರೆಟ್ ಎಂಕ್ಲೆಗಳು ಗೊತ್ತಾವಡು ಅತ್ತನಾಡ ದಾಯ ಸ್ಟಾರ್ಟ್ ಮಾಡ್ತೀರಿ ಎಂಚ ಸ್ಟಾರ್ಟ್ ಮಾಡ್ತೀರಿ ಇನ್ನು ಮಾತ ಇಲ್ಲ ಕಾಮತ್ ಮಾಮಡನ್ನ ನಾವು ಪಾತೆರೊಂದು ವರ್ಕ ಕಾಮತ್ ಮಾಮ್ ಸುರೂಕಾದಿರೆಗೆ ಪ್ರೀತಿದ ಸ್ವಾಗತ ಎಂಕಲಿ ಕಾರ್ಯಕ್ರಮ. ಕಾಮತ್ ಮಾಮ್ ಎಂಕುಲು ಇತ್ತೆ ಮಾತ ಐಸ್ ಕ್ರೀಮ್ ತಿನ್ಪ ಮಾತ ಕಂಪಿಯಿಂದಲ್ಲ ಬೊಂಡ ಐಸ್ ಕ್ರೀಮ್ ಆಡು ಹೋಗ್ಲ ಆಂಡ ಆ ಕಾಲಡ್ ಬೊಂಡ ಐಸ್ ಕ್ರೀಮನ್ನು ಕುಡ್ಲಾಗ ಇಂಚೇರು ಪರಿಚಯ ಅಂತ ಓಪಂಡ ಸುಲೆ ಬೊಂಡ ಮಾತೆರ್ಲ ಪರೊಂದಿತ್ತೇರು
ಐತ ಒಟ್ಟು ಒಂಜಿ ಪರ್ಂದುಲ ತಿಗತ್ನೆಯಿಲ ಮಿಕ್ಸ್ ಕಾಂಬಿನೇಷನ್ ಮಲ್ತದು ಕೊರೊಂದಿತ್ತ ಅವು ಜನಕ್ಲೆಗ್ ದಾಯ ಪಂಡ ಎ ಬೊಂಡೆಡ್ ಪನ್ಪುನ ಓವು ಇಟ್ ಈಸ್ ಎನ್ ಎ ವ್ಯಾಲಿಡ್ ಇಲೆಕ್ಟ್ರೋಲೈಟ್ ವಿತ್ ದ ಮಲ್ಟಿ ಮಿನರಲ್ಸ್ ಸೇ ಪೊಟ್ಯಾಸಿಯಮ್ ಸೋಡಿಯಮ್ ಐರನ್ ಜಿಂಕ್ ಒಂದು ಮಾತ ಇತ್ತದ ಈರ್ನ ಬಾಡಿಗೆ ಎಪ್ಪಾಗ ಡಿಹೈಡ್ರೇಟ್ ಆಪುಂಡು ಪಂಡ ನೀರ್ದ ಅಂಶ ಬಾಡಿಡ್ ಕಮ್ಮಿ ಆನಾಗ ಈರೆಗೆ ಇನ್ಸ್ಟೆಂಟ್ ಆದ ಎಂಕಲ್ನ ದುಂಬುಡ್ದ ಬೊಂಡ ನೀರು ಕೊರೊಂದಿತ್ತೇರು ಪರ್ಪಸ್ ಎಂಚಿನ ಪಂಡ ನೆಟ್ ಉಪ್ಪುನ ಬೇತೆ ಬೇತೆ ಟೈಪ್ದ ಸಾಲ್ಟ್ಸ್ ಮಿನರಲ್ಸ್ ಅವೇನು ಬಾಡಿಗೆ ಕಾಂಪನ್ಸೇಟ್ ಆದ ಇನ್ಸ್ಟೆಂಟ್ ಆದ ಕೊರಪುನಂಚಿನ ಬೊಂಡ ನೆಡ್ಲ ವ್ಯಾಲಿಡ್ ಇಲೆಕ್ಟ್ರೋಲೈಟ್ ಇದ್ದಿ ಕೆಮಿಕಲ್ ಇಲೆಕ್ಟ್ರೋಲೈಟ್ ಬೇತೆ ಒಂದು ನ್ಯಾಚುರಲ್ ಆದ ನಿಕ್ಲೆಗ್ ತಿಕ್ಕುನ ಇಲೆಕ್ಟ್ರೋಲೈಟ್ ಈರ್ನ ಫುಲ್ ಸಿಸ್ಟಮನ್ನು ಒಂದು ಒಂಜಿ ರೀತಿ ರಿಜುವಿನೇಟ್ ಪನ್ಪರ್ ಖಾಲಿ ನೀರು ಪರಂಡ ಇರು ರಿಫ್ರೆಶ್ ಆಪುಜರ ಒಂದು ಪರ್ತಿನ ಕೂಡಲೇ ಈರು ಬಾಡಿಡ್ ರಿಫ್ರೆಶಿಂಗ್ ಪನ್ಪುನ ಒಂಜಿ ಪಂಡ ಈರು ಲೂಸ್ ಆಯಿನ ಸಾಲ್ಟ್ಸನ್ನು ಬ್ಯಾಲೆನ್ಸ್ ಮಲ್ತ ಕೊರ್ಪುನ ಒಂಜಿ ಐಟಮ್ ಐಕ್ ಈರೆಗೆ ಪರ್ಂದು ತಿಗತ್ನೆ ಪಾಡ್ದು ಫಸ್ಟಿಗೆ ಜನ ತಿನ್ನೊಂದಿತ್ತೇರು ಪಂಡ ಐಟ್ಲ ಪರ್ಂದಿಡ್ಲ ಪೊಟ್ಯಾಸಿಯಮ್ ಉಂಡು ಬಕ್ಕ ತಿಗತ್ನೆ ಎಂಚಿನ ಪಂಡ ಇಟ್ ಈಸ್ ಅನ್ ಆ್ಯಕ್ಟ್ಸ್ ಆ್ಯಟ್ ದ ಕೆಟಾಲಿಸ್ಟ್ ಅವ್ರ ದ ಉತ್ಕರ್ಷಕ ಪನ್ಪೇರು ಸೊ ಈರೆಗೆ ಫುಲ್ ಒಂಜಿ ಒಣಸು ಮಲ್ತಿನಾತು ಒಣಸು ಮಲ್ಪೆರ ಆವಂದಿನ ಟೈಮಿಡ್ ಕೊರ್ಪುನ ಬೆಸ್ಟ್ ಫುಡ್ ಓಕೆ ಇದು ಏತ್ನಿ ಸೈಡ್ ಸ್ಟಾರ್ಟ್ ಮಾಡ್ತೀನಿ ಕಮದೇರ್ ಎನ್ನ ಬೊಂಡದ ಬಿಸ್ನೆಸ್ 78 ಒಂದು ಮಲ್ತೆ ಅಪ್ಪಗನೆ ಎಂಕ್ ಒಂಜಿ ಎಲೋಷಿಯಸ್ಡ್ ಇನ್ಸ್ಟ್ರಕ್ಟರ್ ಅವ್ರದ ಇನ್ಚಾರ್ಜ್ ಆದ ಒಂಜಿ ಡಿಪಾರ್ಟ್ಮೆಂಟೆಡ್ ಉಂದಾಂಡು ಎಲೆಕ್ಟ್ರಿಕಲ್ ಲೆಕ್ಚರರ್ ಹಾಂ ಎಲೋಷಿಯಸ್ಡ್ ಓಕೆ 79 to 87 ಮುಟ್ಟ ಇತ್ತೆ ಬಕ್ಕ ಕಾಲೇಜಡ ಎಂಕ್ಲಿ ಹಂಗೆ ಎಂಕ್ಲಿಗೆ ಫ್ರೀ ಟೈಮ್ ಸುಮಾರು ತಿಕ್ಕೊಂಡಿತ್ತಂಡು ಆ ಟೈಮಡ್ ಎಂಕಲ್ನ ಬಿಸ್ನೆಸ್ ಒಂಜಿ ಸೈಡ್ ಬಿಸ್ನೆಸ್ ಆದ ಓಲ ರೆಸ್ಟ್ರಿಕ್ಷನ್ ಕಾಲೇಜ್ ಹಿಡಿದುದಲ್ಲ ಇತ್ತಿದ್ದಿ ಓಕೆ ಅಪ್ಪಗ ಒಂದೇನು ಕಂಟಿನ್ಯೂ ಮಲ್ತ ಎಂಕ ಒಂಜಿ ಆ ದಿನಡ್ ಸಾಧಾರಣ ಒಂಜಿ 5,000 ತಾರೆದ ಮುಸ್ಲಿಮ್ಸ್ ನಕಲ್ನ ಮಾತ ತೋಟ ಉಚ್ಚಿಲ ತಲಪಾಡಿ ಸೈಡ್ ಒಂಜಿ ಕಾಂಟ್ರಾಕ್ಟ್ ಆರ್ ದ ಟು ಗೆಟ್ ಇಟ್ ಹಾರ್ವೆಸ್ಟೆಡ್ ಪನ್ಪೇರು ಎನ್ನ ಜನ ಕಡಬಡ ಒಂದಿತ್ತೆ ದೆಪ್ಪ ಒಂದಿತ್ತೆ ಕೊಂಡ್ಬರ ಒಂದಿತ್ತೆ ಹೋಲ್ಸೇಲ್ ರಿಟೇಲ್ ಮಲ್ತ ಒಂದಿತ್ತೆ ಚಿತ್ರದವಳು ನ್ಯೂ ಚಿತ್ರ ಟಾಕೀಸ್ಲ ಇದ್ದರು ತುಂಬ ಉಳಿತಿನ ನಮ್ಮ ಅಂದು ಆ ಮರದ ಎಕ್ಸ್ಪೀರಿಯನ್ಸ್ದ ಮರ ಅವಳು ಉಂಡು ಸೈಡೆಡ್ ಆ ಮಲ್ಲ ಮರ ತರಿದ ಆತಂಡು ತುಲೆ ಆ ಸೈಡ್ ಅಂದು ಓ ಆ ಸೈಡ್ಗೆ ಉಂಡಿತ್ತೆ ಹಾಂ ಅಂಚ ಅವಳು ಮಲ್ತೊಂದಿತ್ತ ಐತ ಬಕ್ಕ ಸುಮಾರು ವರ್ಷದ ಬಕ್ಕ ಎಂಚಿನಾಂಡ ಪಂಡ ಒಂಜಿ ಬೊಂಡೆಡ್ ಅಪಗ ಗಾಡಿಡ್ ಐಸ್ ಕ್ರೀಮ್ ಮಾರೊಂದಿತ್ತೇರು ದ ಪರ್ಸನ್ ಹೂ ಇಸ್ ಬೂಸ್ಡ್ ಆರ್ ದ ಟೇಕನ್ ಎ ಲಿಟಲ್ ಡ್ರಿಂಕ್ಸ್ ಆಲ್ಕೋಹಾಲಿಕ್ ಆರ್ ನೆಕ್ಕೊಂಜಿ ಐಸ್ ಕ್ರೀಮ್ ಪಾಡ್ ತಿನ್ಕಪಂಡು ಅಪ್ಪಗ ಎಂಚಿನಾಂಡ ಪಂಡ ಈ ಎಂಜಾಯ್ಡ್ ಒಂದು ಎಂಜಾಯ್ಡ್ ಅಪ್ಪಗ ಎಂಕೊಂಜಾಂಡು ದಾಯಿಗೆ ಎಂಕಲ್ಲ ಐತಕ್ಕೆ ಐಸ್ ಕ್ರೀಮ್ ಐತ ದುಂಬು ಏನು ಸುಮಾರು ರೀತಿಡ್ ಬೊಂಡಡೆ ಐಸ್ ಕ್ರೀಮ್ ಮಲ್ಪುನ ಐತ ಕ್ರಶ್ ಒಂದು ಮಾತ ಮಲ್ತದು ಟ್ರೈ ಮಾತ ಮಲ್ತೆ ಐತ ಬಕ್ಕ ಐಸ್ ಕ್ರೀಮ್ ಆ್ಯಡ್ ಮಲ್ತದು ತರ್ಪದು ಅಪ್ಪಗ ಹಂಗ್ಯೋದನ ಬಕ್ಕ ಬೇತೆ ಹೂವು ಇತ್ತಂಡೆ ಬ್ರ್ಯಾಂಡ್ಸ್ ಐತ ಐಸ್ ಕ್ರೀಮ್ ಮಲ್ತದು ಕೊರೊಂದಿತ್ತೆ ಬಯ್ಯ ಅವಡಂಡು ಫುಲ್ ಗಿರಾಕಿ ಇತ್ತಂಡು ಪ್ರತಿ ಒಂಜಿ ಏನಕ್ಲ ಖುಷಿ ಅಂಡು ಬೇತೆ ಬೇತೆ ಟೇಸ್ಟ್ ವಿತ್ ಹನಿ ಬೋಡಂಡ ಹನಿ ವಿತ್ ಹನಿ ವಿತ್ ಅದು ಹನಿ ವಿತ್ ಐಸ್ ಕ್ರೀಮ್ ವೆನಿಲ್ಲಾ ವಿತ್ ಐಸ್ ಕ್ರೀಮ್ ವೆನಿಲ್ಲಾ ಸ್ಟ್ರಾಬೆರಿ ಅಂಚ ಮಾತ ಮಲ್ತದು ಮಿಕ್ಸ್ ಮಲ್ತದು ಕೊರೊಂದಿತ್ತೆ ಸೊ ಒಂಜೆವು ಬಕ್ಕ ಪರ್ಪಸ್ ಇರೆಗ ಜೋಕ್ಲೆಗ್ ಮಾತ ಭಾರಿ ಖುಷಿ ಆಗೊಂದಿತ್ತಂಡು ಅವು ಮಲ್ತದು ಕೊರಿ ಬಕ್ಕ ಅಂಚ ಅವು ಸಾಧಾರಣ 2000 ರೌಂಡ್ ಮುಟ್ಟ ಅವು ನಡೆತೊಂದಿತ್ತಂಡು ಐತ ಬಕ್ಕ ರೋಡ್ ವೈಡನಿಂಗ್ ಆಂಡವಳು ಚಿತ್ರದವಳು ಹಾಂ ಐತ ಬಕ್ಕ ಉಂಡು ಅಂಗಡಿ ಇತ್ತಲ್ಲ ಏನು ಆ ಕಾನ್ಸೆಪ್ಟನ್ನು ಡೊಂಗರಿಕೆರೆಗೆ ಕೊಂಡು ಬತ್ತೆ ಉಂದೆನ್ನ ಓನ್ ಅಂಗಡಿ ಇನ್ನಿತ ದಿನದ ಬಹುವೇ ಬಿಸ್ನೆಸ್ ಇಡೆ ಹೆಂಚಿನ ಬಂಡ ಈರೆಗೆ ಅಂಗಡಿದ ಬಾಡಿಗೆ ಕರೆಂಟ್ದ ಬಿಲ್ ಲೇಬರ್ ಆ್ಯಂಡ್ ಡಿಸ್ಪೋಸಲ್ ಆಫ್ ವೇಸ್ಟೇಜ್ ನೆಟ್ಟಿಕ್ಕಿನ ಮಲ್ಲ ಮಂಡೆ ಬೆಚ್ಚವು ಬಿಸ್ನೆಸ್ ಒಂದು ಓನು ಏನು ಅಪ್ಪಗನೇ ಜೊತೆ ತೆಗೆದು ಸಾಧಾರಣ 30 years ಬ್ಯಾಕ್ ಈ ಅಂಗಡಿ ನಡುಟು ಒಂದೇನು ಬಾಡಿಗೆ ಕೊರೊಂದಿತ್ತೆ ಐ ಕಲೆಕ್ಟೆಡ್ ದ್ಯಾಟ್
ಐತ ಬಕ್ಕದ ಒಂದು ನಡತ ಒಂದಿತ್ತು ಮೂಲ ಬತ್ತಿ ಬಕ್ಕ ಬಿಸ್ನೆಸ್ ಬೇತೆ ಬೇತೆ ಟೇಸ್ಟ್ ಕ್ರಿಯೇಟ್ ಮಾಡ್ತದೆ ಬಕ್ಕ ನೆಟ್ ರಾಯಲ್ ಲೇಡಿ ದಟ್ ಈಸ್ ಅ ಕಾಂಬಿ ಆಫ್ ಸ್ಟ್ರಾಬೆರಿ ಪ್ಲಸ್ ಗ್ರೀನ್ ಆ್ಯಪಲ್ ಕ್ರಶ್ ಮ್ಯಾಂಗೋ ಪೈನಾಪಲ್ ವಿತ್ ಹನಿ ಪರ್ದು ಮಾತ ಪುಡ್ಸಾದು ಬೇತೆ ಬೇತೆ ಮನೋರಂಜನ ದಿಲ್ಖುಷ್ ಆನಂದ್ ಮಹಾರಾಜ ಬಕ್ಕ ಲಿಚ್ಚಿ ವಿತ್ ಬಟರ್ ಸ್ಕಾಚ್ ಅಂಚ ಬೇತೆ ಬೇತೆ ಒಂದೆಡೆ ಮಲ್ತೋ ಒಂದು ಉಪ್ಪು ಎವ್ರಿ ಡೇ ಐ ಆಮ್ ಕ್ರಿಯೇಟಿಂಗ್ ಎ ನ್ಯೂ ಟೇಸ್ಟ್. ಜನಕ್ಕೆ ರೆಸ್ಪಾನ್ಸ್ ಏನು చెప్తాను ಫಸ್ಟಿಗೆ ಸ್ಟಾರ್ಟ್ ಫಸ್ಟಿಗೆ ಫುಲ್ ಇತ್ತಿಡು ಮಾತ ಮೆಡಿಕಲ್ ಸ್ಟೂಡೆಂಟ್ಸ್ ಇಂಜಿನಿಯರಿಂಗ್ ಕಾಲೇಜ್ KMC ಫಾದರ್ ಮುಲ್ಲರ್ಸ್ ಅಕ್ಕ ಈಗ ಗಣಪಯ್ಯ ಮುಂತ ಮಾತ ಸ್ಟೂಡೆಂಟ್ಸ್ ಎಲೋಶಿಯಸ್ ಮಾತ ಬರೋಂದಿತ್ತೇವೆ ಅದೇ ಹಾಂ ಬಕ್ಕ ಎನ್ನ ಮೂಲ ಇಂಚಿನ ಪಂಡ ಒಂದೇ ಪ್ರಾಬ್ಲಮ್ ಇಂಚಿನ ಪಂಡ ಪಾರ್ಕಿಂಗ್ ಏನು ರಿಕ್ವೆಸ್ಟ್ ಮಾಡ್ಕೊಂಡು ಜನಕ್ಲೆ ಟೆಂಪಲ್ದವಳು ಇಜ್ಜಂಡ ರೈಟ್ ಸೈಡ್ ನಿಕ್ಲೆ ಬೋಡಾಯಿನ ಜಾಗ ಉಂಡು ಅವಳು ನಿಕ್ಲು ಒಂದು ಮಲ್ತದು ಪಾರ್ಕ್ ಮಲ್ತು ಬಲ್ಲೆ. ಸೊ ಪೀಪಲ್ಸ್ ಆರ್ ಅಕ್ಸೆಪ್ಟಿಂಗ್ ದೇ ಆರ್ ಕಮಿಂಗ್ ಫ್ರಮ್ ದ ವೆರಿ ಫಾರ್ ಡಿಸ್ಟೆನ್ಸಸ್ ಆ್ಯಂಡ್ ಐ ಹ್ಯಾವ್ ಕವರ್ಡ್ ಬೈ 32 TV ಚಾನಲ್ಸ್. ಅಂಚನೆ ಟೈಮ್ಸ್, ಡೆಕ್ಕನ್, ಹಿಂದೂ, ಆಲ್ ಇಂಡಿಯಾ ರೇಡಿಯೋ ಮಕ್ಕಳು ಮಾತ ಬತ್ತೆ ಬಕ್ಕ ಎಂತ ಪುತ್ತೂರು ಮುಳಿಯ ಗ್ರೂಪ್ ದಕ್ಕನ ಫೆಸಿಲಿಟೇಷನ್ ಅವುಲ ಡಿಸ್ಪ್ಲೇ ಮಲ್ತಿದ್ಯಾನು ಮಾತ ಉಂದಾದ ಬಕ್ಕ ಹಂಡ್ರೆಡ್ಸ್ ಆಫ್ ದ ಯೂಟ್ಯೂಬ್ ಬ್ಲಾಗರ್ಸ್ ಇನಿತ ದಿನ ಫೇಮಸ್ ಮಾಡ್ತೀನಿ ಎಂಚಿನ ಪಂಡ ಮಾತ ಪರ ಊರು ಮುಟ್ಟ ಅವನು ಎಂಚಿನ ಪಂಡ ನಿಕ್ಲು ಮೀಡಿಯಾದಕ್ಕಳು ಎಂಕಲ್ ನೈಟ್ ದಾಲ ರೋಲೇ ಇದೆ ಈಚೆ ಈಗಲ ನಾಡ್ದು ಬರ್ತೀನಿ ಎಸ್ ನಿಕ್ಲೆಗೆ ಒಂಜಿ ಒಂದು ಎಂಕ್ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಆಕೆ ದಯಪನ್ನಾಗ ಎಂಕಲ್ನ ಚೈಲ್ಡ್ಹುಡ್ ಪೂರ ಪಾರಿ ಪೊರ್ಲು ಮಂದಿ ನಿಕುಲ್ ದಯಪನ್ನಾಗ ಎಂಕ್ಲೆ ಅಪ್ಪಗ ಇತ್ತೀರಿಗ ಏಕಡೆ ಪಂಡಿಲಕ್ಕನೆ ಬೇತೆ ಬೇತೆ ಕಂಪನಿ ಮಸ್ತ್ ಐಸ್ ಕ್ರೀಮ್ ಅಂಡ್ ಇಟ್ ಈಸ್ ಅ ಬ್ರ್ಯಾಂಡಿಂಗ್ and a creation and a unique presentation that is different. Here initadina all a unique onjege panda erla malpandina ir malpodu jeevanadu onji sadhane malpodu jeevana panpuna enjina pandege enkalna dinanityada dinana maryadede karipuna undu ಆತ ಇಡ್ಲ ಜಾಸ್ತಿ ಇರೋದಲ್ಲ ಇದ್ದು ಏರೆ ಏತೆ ಮಲ್ಲ ಜನ ఆయన ವಾಂಟ್ಸ್ಗೆ ఆయన ఉందేನು ಮೀಟ್ ಮಲ್ತದು ಮರ್ಯಾದೆಡ ಜೀವನ ಹೊರಿದಿನಕ್ಲಿಗೆ ಮೋಸ ಮಲ್ಪಂದೆ ಡೋಂಗಿ ಮಲ್ಪಂದೆ ಹೆಂಚಿನೆಲ್ಲ ಬೊಡ್ಚಾಯಿನ ಜೀವನದ ಒಂದೇನು ಸಾಧನೆ ಒಂದು ಮಲ್ಪನ ಬಿಡುದು ನಮ್ಮನೆ ಮರ್ಯಾದೆ ಉಪ್ಪುನ ಒಂದು ಅದೇ ಮಾಮಿಗಡೆ ಪಂಡಿರ ಎಂಕೋ ವಿಷಯ ಗೊತ್ತಿಜ್ಜಾನ್ ಮೇರು ಲೆಕ್ಚರರ್ ಇತ್ತಿರ ಅಪ್ಪಾಗ ಮಲಮಲ್ಲ ಇತ್ತೆದ ಮಲಮಲ್ಲ ಜನಕುಲಿರ್ನ ಸ್ಟೂಡೆಂಟ್ ಅದ ಇತ್ತರಿಗೆ ಅಂದ ಇತ್ತೆದ ಮಲ್ಲ ಆತೇರು ಅಕಣಕಣ ಒಂದು ಓಕೆ ಎಂಕಳ ಏರ್ನ ಒಂಜಿ ನೆತ್ತ ಎಂಕಳ ಸ್ಟೂಡೆಂಟ್ ಜನ ಜೀವನ ಪಂಪುನೇ ಈರ್ನ ಎಂಚಿನ ಪಂಡ ಬೇತೆಕ್ಲಡ ಎಂಚಿನ ಕಲ್ತದು ಎಂಕ್ಲ ಎಂಚಿನ ಒಂದು ಮಲ್ಪುನ ಕಾಮತ್ ಮಾಮನ ಒಂದು ಅಂಗಡಿ ತೀರನೇ ಭಾರಿ ಖುಷಿ ನಂಗೆ ರಾಸಿ ಬೊಂಡ ಐತೊಟ್ಟಿಗೆ ಯಾರನ್ನ ಫ್ಲೇವರ್ಸ್ ಕ್ರಷರ್ಸ್ ಹೌದು ಬಕ್ಕ ಒಂಜಿ ಪರಂದು ಸಾಧಾರಣ 125 ದುಂಬುದ ವರ್ಷ ದುಂಬುದ ಅಂಗಡಿ ಉಂಟು. ಓ ನೆಕ್ಕಿ ಅಂಗಡಿ ಅದ ಅಂಡ್ ಇರ್ತಲೆ ದ ಪ್ಲಾಂಕ್ಸ್ ಮಾತ ಟೀಕುಡ್ ಓಲ್ಡ್ ಒಂದು ಓಕೆ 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 125 ವರ್ಷ ಅಂಡಿ ಅಂಗಡಿ ಆಂಡಲ ಇತ್ತೆಲ್ಲ ಒಂಜಿ ಎಂಚ ಉಂಡು ಗಟ್ಟಿ ಅದು ಗಟ್ಟಿ ಬಂಡ ದುಂಬುದ ಕನ್ಸ್ಟ್ರಕ್ಷನ್ ನಮ್ಮ ಒಂದು ಐಸ್ ಕ್ರೀಮ್ ಮನ್ಗಾನ ಮಲ್ಪುಗ ಇಂಪಾರ್ಟೆಂಟ್ ಮೀಡಿಯಂ ಟೈಪ್ದ ಒಂಜಿ ಗಂಜಿ ಪಂಡ್ಪೇರು ಆರ್ ದ ಫ್ಲೆಶ್ ಆಫ್ ದ ನಟ್ ಟು ಬಿ ದ ಮೀಡಿಯಮ್ ಟೋಟಲ್ ಟೆಂಡರ್ಡ್ ಆಪುಜಿ ಆರ್ ಓವರ್ ಮೆಚ್ಯೂರ್ಡ್ ಅವಲ ಆಪುಜಿ ಅಪ್ಪಗ ಇರೆಗೆ ತುಂಡು ತುಂಡು ತಿಂಜಿ ಲೆಕ್ಕ ಹಾಕೊಂಡು ಅಂಚೆ ತೆಲ್ಪು ಬಾವೆ ಎಪ್ಪೋಡು ಹಾಂ ಲೈಟ್ ಮೀಡಿಯಮ್ ಬೋರ್ಡು ಲೈಟ್ ಇಡ್ಲ ಒಂಚೂರು ಜಾಸ್ತಿ
ವೆಲ್ಕಮ್ ಡ್ರಿಂಕ್. ವೆಲ್ಕಮ್ ಡ್ರಿಂಕ್. ಕರೆಕ್ಟ್ ನೀವು ಈತ್ ಬಾವಿ ಪಡತಾ ಹಾಂ ಪಿಲ್ಲಾಡಿ ಇವಾಗ ಎಕ್ಸ್ಪೀರಿಯನ್ಸ್ ಇಡ ಬರ್ಕೊಂಡು ಅಲ್ಲಿ ಬಿಟ್ರನಾಗ ಹಾಂ ಆಯ್ತಾ ಸೌಂಡ್ ಉಂಡತ್ತೆ ಐಟ್ ಒಂದು ಆಪುಂಡು ಪಂಡ ಎಂಕ್ಲನ ಶೆಲ್ ಉಂಡತ ಒಂದು ಓಕೆ ಒಂದು ಲತ್ತಿಡ್ದು ಬುಲೆದು ಮುಟ್ಟ ಬಣ್ಣಂಗಾಯಿ ಸಾರಾಯಿ ಮುಟ್ಟ ಬೇತ ಬೇತ ಸೌಂಡ್ ಕೊರ್ಕೊಂಡು ಈತ ತುಲೆ ಒಂದು ಇಂಚ ಒಂದು ಮಲ್ಪುನಾಗ ಇಟ್ ಈಸ್ ಟೆಂಡರ್ ನೀರು ಮಾತ್ರ ಅದೇ ಓಂಜಿ ಬಾರಿ ವಿಶೇಷ ಖಾಲಿ ಬೊಟ್ಟನಾಗ ಆಯ್ತಲ್ಲ ಈ ಬಾವೆ ಉಂಡ ಬಾವೆ ನೀರು ಪ್ರತಿಯೊಂದಿಲ್ಲ ಗೊತ್ತಾಗ್ಕೊಂಡು ಅಪ್ಪಗೀರ್ ಸ್ಟಾರ್ಟ್ ಅನ್ಪುನಾಗ ಬೊಂಡಾಗ್ಲು ಬಾರಿ ಕಮ್ಮಿ ಇತ್ತು ನಂದು ರೇಟ್ ಐ ಹವ್ ಸ್ಟಾರ್ಟೆಡ್ ವಿತ್ ₹1 ಕಾಸ್ಟ್ 78 ಎತ್ತದ ಎಂಚಿನ ಬಂಡಲ್ ಲೇಬರ್ ಟ್ರಾನ್ಸ್ಪೋರ್ಟೇಷನ್ ಬಕ್ಕ ಕೋಕೋನಟ್ ರೇಟ್ಸ್ ಲಾಸ್ಟ್ ಇಯರ್ ಮಾತ್ರ ಭಯಂಕರ ಹೈಕಾಂಡು ಓಕೆ ₹10-20 ಒಂದು 2 ವರ್ಷದ ಉಳೆ ₹80 ಮುಟ್ಟ ಪೌಂಡು ಕೆ ಜಿಗೆ ತಾರಾಯಿಗೆ ಕಾರಣ ಇಂಚಿನ ಬಂಡ ಹೈಯೆಸ್ಟ್ ಡೆಸಿಕೇಟೆಡ್ ಕೋಕೋನಟ್ ಎಕ್ಸ್ಪೋರ್ಟ್ ಆಗೊಂದಿತ್ತಂಡು ಓಕೆ ಓಕೆ ಮಾತ ಇರ್ನ ಮೆಟೀರಿಯಲ್ ಕಾಸ್ಟ್ದ ಮಿತ್ತತೆ ರೈಸ್ ಆಪ್ ಅಪಗದ ಬಾಡಿಗೆ ಹೆಂಚಿನ ಇಚ್ಚದ ಬಾಡಿಗೆ ಹೆಂಚಿನ ಅದೇ ಪ್ರತಿಯೊಂದಿಲ್ಲ ಅಂಚೆ ಬಂದಪ್ಪ ಇಲ್ಲೇ ಆ ಪರ್ದದ ಕ್ರಶ್ಗೆ ಒಂದು ಗ್ರೇಟಿಂಗಿಗೆ ಇಜ್ಜಂಡ ಬಾವೆಗೆ ಒಂಜಿ ಚೂರು ಒಂಜಿ ಪರಂದು ಮಿಕ್ಸ್ ಮಲ್ಪುವೆ ಐತ ಬಕ್ಕ ಗೋವಾಡ್ ಕೊಂಕಣ್ ಪೈಪ್ಸ್ದ ಪ್ರೊಡಕ್ಷನ್ ಮ್ಯಾನೇಜರ್ ಆದಿತ್ತೆ ಗೋವಾಡೆ ಹಾಂ ಸಾಧಾರಣ 1/3 ಇಂಡಿಯಾನ ತಿರುಗದಾತಂಡು ಬಕ್ಕ 10 ಭಾಷೆಡ್ ಪಾತಿರುವೆ ಓಕೆ ಮಾತ ನಾರ್ತ್ ಸೌತ್ ಮಾತ ತಿರುಗದಾತಂಡು ಅದೇ ಇತ್ತೆ ಮುಲ್ತಿಡ್ದು ಆ ರೋಡ್ಗೆ ಪೋಪುಜಿ ನಮ್ಗೆ 5 ವರ್ಷ ಅಂడి ಎಂಕಿತ್ತೆ 72 ಲಿಚ್ಚಿ ವಿತ್ ವಾಟರ್ ಮೆಲನ್ ಬಟರ್ಸ್ಕಾಚ್ ವಿತ್ ಚಾಕ್ಲೇಟ್ ಆರ್ ಬಟರ್ಸ್ಕಾಚ್ ವಿತ್ ಲಿಚ್ಚಿ ಅಂಚ ಬೇತೆ ಬೇತೆ ನೆತ್ತ ಬೇತೆ ಬೇತೆ ಟೇಸ್ಟ್ ಕ್ರಿಯೇಟ್ ಮಾಡ್ಕೊನಿ ಎಂಕ್ಲೇಜ್ ಬಾರಿ ಪ್ರೌಡ್ ಫೀಲ್ ದಾನೆ ಬೊಂಡ ಐಸ್ ಕ್ರೀಮ್ ಒಂಜಿ ಕುಡ್ಲ ಇಂಟ್ರೊಡ್ಯೂಸ್ ಮಂದಿನ ಈರೆ ಎಂಕ ಒಂಜೇ ಇಂಚಿನ ಬಣ್ಣ ಮುಲ್ತ ಪ್ರಾಬ್ಲಮ್ ಪಾರ್ಕಿಂಗ್ ಆಂಡ ದೇವರದ ಇಟ್ಟು ಥ್ರೂ ಔಟ್ ಇಂಡಿಯಾನ ನಾಡ್ದು ಬತ್ತದು ಮೂಲ ತಿಂದದು ಎಂಜಾಯ್ ಆದ ಪೋಪೇರು ಐಟು ನಿಖಲ್ಲ ಒಂಜಿ ಅದೇ ಒಡೆ ಮುಟ್ಟ ಬನ್ನ ಕೆಲವರು ಮಾತ ಇತ್ತೆ ಪಿದಾಯರೋಡ್ದು ಮಾತ ಬರ್ಪೇರು ನಮ್ಮ ಊರು ರಜೆಟ್ NRIs ಅದೇ ಅಕ್ಕುಲೋರ ಇಡೆ ವಿಸಿಟ್ ಮನ್ಪೇರಿಗೆ ಎಸ್ ಬೋಂಡಾ ಐಸ್ ಕ್ರೀಮ್ ರೆಡಿ ಹಾಂ ಈ ಟೇಸ್ಟ್ ಎಕ್ಸ್ಪ್ಲೇನ್ ಮಾಡ್ಬೇರೆ ಆಪಿಜಿ ಕಾಮತ್ ಇಂದೇನು ಅನುಭವ ಮಂದಿನಾಗಿ ಮಾತ್ರ ಗೊತ್ತಾಗ ಅವೇ ಮುರಾಣಿವರೆಗೆ NRI ಇಲ್ಲ ಮಸ್ಕತ್ ಉಡುಪನಿ ಬತ್ತೆ ಮುಳುಗು ಕದ್ರದಾಯ ಆ್ಯಂಡ್ ಮನೋರಂಜನೆ ಒಂದನ್ನು ಮಲ್ತುವರೆ ಆಯ ಪಣ್ಕೊಂಡು ಖಾಲಿ ಮನೋರಂಜನೆ ತುದ್ದು ಅತಿ ಮನೋರಂಜನೆ ಬಂದಿದೆ ದಿಜ್ಜಿನಲ್ಲ ಅತಿ ಮನೋರಂಜನೆ ಆತನು ಆಹಾ ಕೆಲವರು ಮಾತ್ರ ಖಾಲಿ ಬೊಂಡ ಮಾತ್ರ ಬರ್ತು ಅದು ಬಾವಿಯನ್ನು ತಾಕದು ಹೋಗ್ಪೇರು ಐಕೆ ಸ್ವಲ್ಪ ಬರ್ತದು ಸುಲೆ ಪ್ರತಿಯೊಂದು ಅಪಗ ಯಾನು ಒಂದನ್ನು ಪಂಟೆ ಇರೇದು ಓ ಬೊಂಡದ ನೀರು ಇಟ್ ಈಸ್ ಅ ವ್ಯಾಲಿಡ್ ಎಲೆಕ್ಟ್ರೋಲೈಟ್ ಫ್ಲೆಶ್ ಆಫ್ ದ ನಟ್ ಇಟ್ ಈಸ್ ಗುಡ್ ಫಾರ್ ಯುವರ್ ಬೋನ್ ಆ್ಯಂಡ್ ಸ್ಕಿನ್
ಪ್ರತಿ ಒಂದು ಅದು ಹೆಲ್ದಿ ಉಂಟು. ಆತ ಹೆಲ್ದಿ ಉಂಟು. ಬಟ್ ಇನ್ ಎವ್ರಿ ಬೈಟ್ ಯು ಆರ್ ಗೆಟಿಂಗ್ ದ ಡಿಫರೆಂಟ್ ಟೇಸ್ಟ್. ಸೀರಿಯಸ್ಲಿ ನಾನು ಅవి ಪಂಡೇತೇನು ಇಂದೇನು ಟೇಸ್ಟ್ ಎಂಚೋಂಡು ಅಂಚೋಂಡು ಎಕ್ಸ್ಪ್ಲೇನ್ ಮಾಡ್ಬೇರೆ ಆಪಿಚ್ಚು ದಯಪನ್ನಾಗ ಇಂದೇನು ಟೇಸ್ಟ್ ಮಂತವೇನು ಒಂಜಿ ಫೀಲ್ ಮನ್ಪುನಾನೆ ಭಾರಿ ಖುಷಿ. ನಾನು ಸೀರಿಯಸ್ಲಿ ಮನ್ಪು ಈತ್ ನಮ್ಮ ಐಸ್ ಕ್ರೀಮ್ ತಿನ್ಪ ಬೇತೆ ಬೇತೆ ಬ್ರ್ಯಾಂಡ್ದ ಈ ಟೇಸ್ಟ್ ಕಂಪೇರ್ ಮನ್ಪುನ ಚಿತ್ತಿನ ಬ್ರ್ಯಾಂಡ್ ಇನ್ನಿ ಮುಟ್ಟ ಓಲ್ನ ಬಜ್ಜಿ ಬಂದು ಪನೋಡಿ ಮಾಮು ಅನ್ನೋದು ಮ್ಯಾಂಗೋ ಉಂಡು ಆಯ್ತು. ಮ್ಯಾಂಗೋ ಪೈನಾಪಲ್ ಕಾಂಬಿನೇಷನ್ ಆಯ್ತು ಮಿತ್ ಸ್ಟ್ರಾಬೆರಿ ಗ್ರೀನ್ ಆ್ಯಪಲ್ ಅವಲ ಉಂಡು. ಸೊ ರಾಯಲ್ ಲೇಡಿ ಟು ಮ್ಯಾಂಗೋ ಪೈನಾಪಲ್ ದ್ಯಾಟ್ ಈಸ್ ಕಾಲ್ಡ್ ಟು ಬಿ ದ ಮನೋರಂಜನ್ ಟೇಸ್ಟ್. ಓಕೆ ನೆಕ್ಸ್ಟ್ ಪುದರ್ಲ ಇರಿದ್ದೀನಿ ಮನೋರಂಜನ್ ಬಕ್ಕ ಪ್ರತಿ ಒಂಜೆಗ್ಲ ಪುದರ್ ದಿಯೋಡತ್ತ ಒಬ್ಬರು ಪುದರ್ ಉಂಡು ಅವೇ ಮನೋರಂಜನ್, ದಿಲ್ಖುಷ್, ಆನಂದ್, ಮಹಾರಾಜ, ಅಲ್ಟಿಮೇಟ್ ಅಂಚ ಬೇತೆ ಒಂದೊಂದು ಟೇಸ್ಟ್ ಮಾತ್ರ ಬೇತೆ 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 ಟೇಸ್ಟ್. ರಬ್ಡಿ ವಿತ್ ರಬ್ಡಿ ಡೇಂಜಿನ ಪಂಡ ಇರ್ನ ಕ್ಯಾಶು ಕ್ರಶ್ ಉಂಡು ಅವು ಪಾಡೋದು ಬೇತೆ ಟೈಪು, ಇನ್ನೇನು ಪಾಡೋದು ಬೇತೆ ಟೈಪ್. ಓಕೆ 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 ಚಾಕ್ಲೇಟ್ ವಿತ್ ಬಟರ್ ಸ್ಕಾಚ್ ಅವು ಟೇಸ್ಟ್ ಬೇತೇನೆ. ಬಹುಶಃ ಮಧ್ಯಾಹ್ನ ಬರ್ತಾ ಬೊಕ್ಕ ಒಣಸ್ಬಿಡ್ತು. ಇಟ್ ಫೀಲ್ಸ್ ಆಲ್ಮೋಸ್ಟ್ ಎ ಮೀಲ್ ಕ್ಯಾಲೋರೀಸ್. ಒಂಜಿ ಒಣಸಡು ಏತ್ ಇರಾಗಿ ಈತ್ ಮಲ್ಲ ಬಟ್ಟಲ್ಡು ತಿಕ್ಕೊಂಡ ಆತ ಎನರ್ಜಿ ಮೂಲ ತಿಕ್ಕೊಂಡು ಸೂಪರ್ ಇಜ್ಜಿನಲ್ಲ ದಾಯ ಬನ್ನಾಗ ಪೊಂಡದ ನೀರು ಬರ್ಪ ಕೂಡ ಆಯ್ತು ಐಸ್ ಕ್ರೀಮ್ ತಿನ್ನಾಗ ನಂಗೆ ಬಂಜಿ ಗಟ್ಟಿ ಆಗುನು ಮಾಮ ಪನ್ಲಕ್ಕನೆ ನೆತ್ತಾತ ಹೆಲ್ದಿ ಬೇತೋಗುಲು ಹೆಚ್ಚಿ ಇಂಜಿ ನಾವು ಕುಟ್ಲದಂಚಿ ನಾವು ತಿರ್ಗೊಂಡು ಪೋಯಪಲ್ಲ ಹೊರ ನಮ್ಮ ಡೊಂಗರ ಕೆರೆದಲ್ಲಿ ಪಪ್ಪುನ ಚಿತ್ತಿನ ಮಾಮುನ ಬೊಂಡ ಐಸ್ ಕ್ರೀಮ್ ಬಲ್ಲೆವರ ಹೊರ ತಿಂಡ ಬೊಕ್ಕ ನಿಕ್ಕುಲ್ ಅಡಿಕ್ಟ್ ಆದ ಪೋಪಾರ ಅಡಿಕ್ಟ್ ಆಗ್ತದೆ. ಎನ್ನ ಟೈಮಿಂಗ್ ಮಾರ್ನಿಂಗ್ 9:30 ಅಪ್ ಟು 2 ಬೈಯಾಗ 5:10 ರಾತ್ರಿ 10 ಗಂಟೆ ಮುಟ್ಟ 2 ಗಂಟೆ ಹಿಡ್ದು 5 ಗಂಟೆ ಮುಟ್ಟ ರೆಸ್ಟ್ ಅವರ್ಸ್ ನಾವು ಮಾಮುಗಿತ್ತೆ ಎಲ್ಪತ್ತ ರಡ್ಡು ವರ್ಷ ಆಂಡು ಆಂಡಲ ಏಪಲ ಕಾಂಡೆ ಬತ್ತದು ಮುಲ್ಪ ಒಂದೇನು ಡ್ಯೂಟಿಗೆ ಪರ್ಫೆಕ್ಟ್ ಟೈಮ್ ಅದೇ ಈತ್ ಪ್ರಾಯ ಆಂಡಲ ಪಾಪಾರು ಇಲ್ಲಡ್ಕೊಂಡು ಉದಾಸೀನ ಮಲ್ದು ಸೇರ್ತುಲೆ ಇಂದು ಮಾತ್ರ ನಿಖಲ್ನಂಚಿನ ಯಂಗರ್ಸ್ಗೆ ಒಂಜಿ ಗೈಡ್ಲೈನ್ಸ್, ಒಂಜಿ ಲೈಫ್, ಒಂಜಿ ಮೋಟಿವೇಶನ್ ಒಂದು ಕೊರ್ಪುನ ಇಂಕಲ್ನ ಡ್ಯೂಟಿ ಎಡ್ಡ ವಿಷಯ. ಅಯ್ಯೋ ತಾನೆ ಇಜ್ಜಿನಲ್ಲಪ್ಪ ದಯಪನ್ನ ಒಂದೇ ಬಾರಿ ಸ್ಫೂರ್ತಿ ದಯಪನ್ನಾಗ ಇತ್ತೆ ನಮ್ಮನೆ ಕೆಲವು ತೂವೊಂದು ಏತೋ ಜವನೇರು ಇಂಚಿನ ಟೈಮ್ ಪಾಸ್ ಮಾಡ್ತೊಂದು ಮಕ್ಳಿಗೆ ಎಂಚಿನ ಪಂಡ ಆನ್ಸೆಸ್ಟರಲ್ ಪ್ರಾಪರ್ಟೀಸನ್ನು ಮಲ್ಪುನ ಉಂದತ್ತು ಇಜ್ಜಂಡ ಈರಿಗೆ ಈರಿನ ಲೈಫ್ ಅನ್ಪುನ ಯು ಹ್ಯಾವ್ ಟು ಡಿಸೈಡ್ ಆ ಸೈಡೇ ಮೂವ್ ಆವಡು ತಿಕ್ಕಿನವಳು ಕಿಕ್ ಮಲ್ತಂಡ ಈರಿಗೆ ಗೋಲ್ ಆಪುಜಿ ಯು ಮೂವ್ ಟುವರ್ಡ್ಸ್ ಯುವರ್ ಗೋಲ್. ಅಬ್ಸ್ಟೆಕಲ್ಸ್ ಆರ್ ದೇರ್, ತೊಂದರೆ ಬರ್ಪುಂಡು, ನರಂಜು ಬರ್ಪುಂಡು, ಪ್ರಾಬ್ಲಮ್ ಬರ್ಪುಂಡು ಆಂಡ ಈರಿನ ಗೋಲ್ ಒಂದೇ ಸೈಡ್ ಉಪ್ಪುಂಡು ಗ್ರೌಂಡ್ ಗೋಲ್ ರೀಚ್ ಆಪುನ ಮುಟ್ಟ ನಡುಟು ಬರ್ಪೇರು ಒಂದು ಮಲ್ಪೇರು ಎಂಚಿನ ಆಪುಂಡು ಆಂಡಲ ಯು ಹ್ಯಾವ್ ಟು ಪಾಸ್ ಇಟ್. ಬಂಗನ ಏತೋ ಬಂಗಾರ ಪುಂಡು ಏರೋ ಅಡ್ಡ ಮಾಡ್ಪೇರು ನಮ್ಮ ಅಚೀವ್ಮೆಂಟ್ಗೆ ಒಂದು ಪೊಡು ಪ್ರಯತ್ನಕ್ಕೆ ತಕ್ಕ ಫಲ ತಿಕ್ಕೊಂಡು ಲಾಸ್ಟಿಗೆ ಈರಿನ ಗೋಲ್ ಒಂದು ಆಗಿ ಕೊಡಲಿ. ಎಸ್ ಇದು ಗ್ರೌಂಡೆಡ್ ಈರೇ ಬಾಸ್. ಓಕೆ ಯಾನ್ ತಿನ್ನೊಂದು ಪುನಃ ನಮ್ಮ ವಿನಯ್ ಆಸೆ ಮಾಡೋದಿಲ್ಲ ವಿನಯ್ ಹೀರ್ತಿಲ್ಲ ಒಲೆ ಸೂಪರ್. ಇದು ನಮ್ಮ ಸೀತಾರಾಮ್ ಕಾಮತ್ಯರ್ನ ಆ ಜೀವನದ ಅನುಭವ ಆಯ್ತು. ಒಟ್ಟಿಗೆ ದಾದನ ಒಂದು ಕ್ರಿಯೇಟಿವಿಟಿ ಕೊರಡುವ ಚಿತ್ರ ಬಾರಿ ಮಲ್ಲ ಆಸೆಡಿ ಬೊಂಡ ಐಸ್ ಕ್ರೀಮ್ ನಮ್ಮ ಇಡೀ ಕುಡ್ಲಾಗ ಪರಿಚಯ ಮಾಡಿನ ಸುರೂತ ವ್ಯಕ್ತಿ ಅಂಚ ಅದು ಈಗ ಸೊಲ್ಮೆದ ಎಲ್ಲ ಕಾಣಿಕೆದಾದುಂಡು ಕಾಮತ್ ಮಾಮ್ ದೇರಿಗೆ ಸಂದಾಯ್ತ ಅವಳು ತುಳು ಅಪ್ಪೆನ ಕೊಡಿ ಇರ್ ಮಲ್ದಿನ ಚಿತ್ತೆನ ಈ ಸಾಧನೆಗೆ ಇರ ಮಟ್ಟೆಲ್ಗೆ ಸಂದಾಯ್ತ ಮಲ್ಪುವ ಧನ್ಯವಾದ. ನನ್ನ ಎಂಕಲ್ನ ನೆಂಪುದ ಕಾಣಿಕೆರೆಗೆ
ಕಡೆಕಾದ ಈತ ತುಳುವೇರು ಮಾತ ತುಯೇರು ಕಾಮತ್ ಮೀರೇನ್ ದಾದ ಬಂದ್ಬಾರ ನಮ್ಮ ತುಳುವೇರಿಗೆ ನಾಳೆಜ್ಜಿ ಒಂದು ದುಂಬುಡ್ದು ನಮ್ಮ ಪಂಪುನಾಂಡ ಕೋಟಿ ಚೆನ್ನೈರನ ಭೂಮಿ ಇಡು ನಮ್ಮ ಮಾತೆರೆಲ್ಲ ಎಂಕ್ಲೆಗೆ ನಿಜವಾದ ಸ್ಪೆಷಲ್ ಸ್ಟೇಟ್ ಆವಡು ಸೆಂಟ್ರಲ್ ಒಂದು ಆವಂದಿನ ಎಂಕ್ಲನೇ ಪ್ರಯತ್ನ ಥ್ರೂಔಟ್ ಇಂಡಿಯಾಡು ಎಂಕ್ಳು ಒಂದು ಮಲ್ತೊಂದುಳ್ಳ ಈರ್ನ ಬ್ಯಾಂಕಿಂಗ್ ಫೀಲ್ಡ್ ಎಜುಕೇಷನಲ್ ಫೀಲ್ಡ್ ಬೊಕ್ಕ ಮಾತ ನೆಟ್ಟಲ ಒಂಜಿ ಇಂಡಸ್ಟ್ರಿಯಲ್ ಗ್ರೋತ್ ಅಪಗದ ಎಂಕ್ಲನ ಅಂಚಿನ ಬಂಡ ಟೈಲ್ ಫ್ಯಾಕ್ಟ್ರೀಸ್ ಐತ ಬೊಕ್ಕ ಕ್ಯಾಶ್ಯೂನಟ್ ಫ್ಯಾಕ್ಟ್ರಿ ಬೀಡಿ ಇಂಡಸ್ಟ್ರೀಸ್ ಇನ್ನಿತ ದಿನದ ಬ್ಯಾಂಕಿಂಗ್ ಮಾತ ಒಂದೇ ರೋಡ್ ಹಿಡ್ದು ಒಂದೇ ಗಲ್ಲಿ ಹಿಡ್ದು ಎಲ್ಲೆಲ್ಲೇ ನೆಟ್ಟು ಒಂದಾದ ಇಂಟರ್ನ್ಯಾಷನಲ್ ಲೆವೆಲ್ ಹಿಡು ಮುಟ್ಟದ ಸೊ ಪ್ರತಿ ಜನಲ ಅಕಲಕಲ್ನ ಪ್ರಯತ್ನ ಮಾಡ್ತದೆ ಒಂಜಿ ಫೀಲ್ಡ್ನು ಒಂಜಿ ಉಂದೇನು ಕ್ಯಾಚ್ ಮಾಡ್ತದೆ ಅಕಲಕಲ್ನ ಫೀಲ್ಡ್ ಎದುರುಕೊಂಡ ಎಂಕ್ಳ ಉದ್ಧಾರ ಆವಲಿ ಎಂಕ್ಳನ ರಾಜ್ಯನ ಜಿಲ್ಲೆನ ರಾಷ್ಟ್ರನ ಎದುರುಕೊಂಡು ಬರ್ಬೋನ ಕೆಪಾಸಿಟಿ ತುಳುವೇರಿಗೊಂಡು ಉಂಡು ಗ್ಯಾರಂಟಿ ಉಂಡು ಇದು ಓ ಫೀಲ್ಡ್ ತುಲೆ ಇನ್ನಿತ ದಿನ ಫಿಲ್ಮ್ ಇಂಡಸ್ಟ್ರೀಸ್ ಎಡ್ಡೆ ಮುಲ್ತಕ್ಕಳೆ ಪೋದು ಉಂದಾಯಿನ ಪಾಲಿಟಿಕ್ಸ್ ಆವಡು ಎಜುಕೇಷನ್ ಆವಡು ಬ್ಯಾಂಕಿಂಗ್ ಫೀಲ್ಡ್ ಆವಡು ಕೆ ವಿ ಕಾಮತ್ ಮುಕ್ಕಳು ಮಾತು ಮುಳ್ತಕ್ಕಳೆ ಒಂದೇ ರೋಡದ ಕಳು ಒಂದೇ ಗ್ರಾಮದ ಕಳು ಹಾಂ ಒಂದಪ್ಪ ಐ ಸಿ ಐ ಸಿ ಬ್ಯಾಂಕ್ದ ಚೇರ್ಮನ್ ನೆತ್ತ ಚೇರ್ಮನ್ಸ್ ಕ್ಷೇತ್ರ ಇಜ್ಜಿ ಎಂಕ್ಲನ ಬ್ಲಡ್ಡೆಡ್ ಆ ಒಂಜಿ ಬಿಲ್ಟಿನ್ ಪಂಪುನ ಕ್ಯಾರೆಕ್ಟರ್ ಉಂಟು ಅವನ್ನ ಎಕ್ಸ್ಪೋಸ್ ಮಲ್ಪುನ ಅಕಲ್ನ ಡ್ಯೂಟಿ ಅಕಲ್ನ ಫೀಲ್ಡ್ ಅಡ್ಡಾಡ್ ಖಂಡಿತ ಇಂದು ನಮ್ಮ ಸೀತಾರಾಮ್ ಕಾಮತ್ತರ್ನ ಅವನ್ ಬಾರಿ ಪೊರ್ಲ ಗಂಟದ ಪಾತೆರ ಬಹುಶಃ ಮೇರ್ ಪಾತೆರ್ನ ನಿಕುಲು ಮಾತೆರ ತುಯ್ಯಾರು ಅಣ್ಣ ಮುಲ್ತ ಟೇಸ್ಟ್ ನಿಕುಲು ಅವೇನು ಅನುಭವ ಮಲ್ಪಡಂಡ ಇಡೇನೆ ಬರೋಡು ನಿಕುಲು ಡೊಂಗರೆ ಕೆರಡು ಪುಣ ಚಿತ್ತಿನ ಮೇರ್ನ ಶಾಪ್ಗೆ ಎಕಡಾದೆ ಬಂಡ್ಲಕ್ಕನೆ ಒರ್ಮರೆ ಹಿಡಿದು 2 ಗಂಟೆ ಮುಟ್ಟ ಬೊಕ್ಕ 3 ಗಂಟೆ 5 ಗಂಟೆ ಹಿಡಿದು 5 ಗಂಟೆ ಹಿಡಿದು ರಾತ್ರಿ 10 ಗಂಟೆ ಮುಟ್ಟ ಓಪನ್ ಉಪ್ಕೊಂಡು ಹೊರ ಬಲೆ ನೇನು ಟೇಸ್ಟ್ ಮನ್ಪುಲೆ ಎಂಕುಲು ಹೋಗಿ ಪ್ರಮೋಷನ್ಗೋಸ್ಕರ ಬೈದಿನತ್ತಿ ಆಂಡ ಕಾಮತ್ ಮಾಮನ ಒಂಜಿ ಅಚೀವ್ಮೆಂಟ್ ಮಾತೆರೆಗ್ಲ ಸೊಚ್ಪಾಡು ಉಂಚಿತ್ತು ನಿಟ್ಟು ಎಂಕುಲು ಅರ್ನನೇ ಶಾಪ್ ಆಡೋದು ಬೈದಿನಿ ಅಂಚ ಅದು ನನ್ನ ಕುಡಂಜಿ ಬಾರಿ ಪೊರ್ಲ ಗಂಟದ ವಿಷಯದೊಟ್ಟಿಗೆ ಕುಡೋರನ ಪಾತ್ರ ಕತೆ ಮನ್ಪುಗ ಆತನಟ ಮಾತಿರ್ಲ ತಗೊಂಡು ಪುಲ್ಲೆ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ತುಳುವೇರ್ನ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು